ಗಿಫ್ಟ್ ಫುಲ್ ಉಂಡು ಮಾರ್ರೆ, ಶಕ್ ಕೊಡ್ತಿ ಬರ್ತದ ಸಾಗರ ಆಯ್ತಾ ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಇನಿ ಫ್ರೈಡೆ ಅಂಚೈತೆ ಬಯ್ಯನಾಗ ಶಾಪಿಂಗ್ ಪಿದಡ್ನಿ ಕಾಂಡ್ರೆಡ್ ತಿನ್ಸ ದಾದ ಬಂದು ತಿನ್ಸಕ್ಕು ದಾಲೇಜಿ ಅಂದ್ರೆ ಕೆಲವೊಂದು ಸೋಪ ಬೆಚ್ಚ ಅಂತೀವಿ ಮೂಲಂಜಿ ವೇಸ್ಟ್ ಬಾಡಿ ಎಂಕ್ಲಿತ್ತೆ ಶಾಪಿಂಗ್ ಪೋಂದಿಲ್ಲ ಪಂಡ ಜೋಕುಲ್ನ ಶಾಪಿಂಗ್ ಗಿಫ್ಟ್ ಕೊರ್ಪಿನ ಶಾಪಿಂಗ್ ಮನ್ಪರಿತ್ತ ಅಂಚ ಅಂಚ ಬಾರಿ ಉದಾಸೀನ ನಡ್ಪಿದಡ್ನಿ ಲೇಟ್ ಅದ ಎನ್ ಮಾಡ್ ಗಂಟೆ ಅಂಚ ವಿನಿದ್ದ ಈ ಜೋಕುಲ್ನ ಶಾಪಿಂಗ್ ಗೀದಯ್ಯ ನನ್ನಂದ ಆಯ್ ಬಾಲೆ ಅಂಚ ಪಿದಡ್ನಿ ಫಾರ್ಮುಲಾ 1 ಪೋತಿನಕಲ್ಲ ಸುದ್ದಿ ಇಜ್ಜಿ ಅಂದ ಅಕ್ಕನಕಲ್ಲ ಇನಿ F1 ಟಿಕೆಟ್ ಇತ್ತಂಡ ಪೋತುಜಿ ದಯಪಂಡ ಮಧ್ಯಾಹ್ನ ಬಕ್ಕ ಉದಾಸಿನಾಂಡ ಗುರುವಣ್ಣಡ ಟಿಕೆಟ್ ಇತ್ತಂಡ ಅಕ್ಲಿ ಪೋತಾರ ಆಲ್ರೆಡಿ ಅಂಚ ಅಂಚ ನಮ್ಮ ಶಾಪಿಂಗ್ ಪೋಯ್ತ ನಮ್ಮ ಇಲ್ಲದಲ್ಪನೆ ಒಂಜಿ ಮಾಲ್ ಉಂಡು ಏನ ಓಯಸಿಸ್ ಮಾಲ್ ಒಂದು ಅಡೆ ಬತ್ತ ಒಳ್ಳೆ ಸಾಯ್ ಮೆಲ್ಲ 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 ಜೋಕುಲ್ನ ಸಾಗ ಟ್ರೋಲಿಗೆ ತೊಂದೊಡ ಅಂದ ಎಂದುಲ್ಲ ಶೋಕುಂಡು ಮಸ್ತ್ ಎಂದು ಓಕೆ ನಾನು ಎಂಕ್ಲಿ ಈ ಚಳಿಕಲ್ಲ ಐಸ್ ಕ್ರೀಮ್ ಗೆ ತೊಂತಿನೊಂದಿಲ್ಲ ಮ್ಯಾಕ್ಡೊನಾಲ್ಡ್ಸ್ ಎಡ್ಡೆ ಹಾಕೊಂಡಲ್ಲ 200 ಫಿಲ್ಸ್ ಓನ್ಲಿ ಇನ್ನು ಐಸ್ ಕ್ರೀಮ್ ಮಸ್ತ್ ಬಜೆಟ್ ಫ್ರೆಂಡ್ಲಿ 200 ಫಿಲ್ಸ್ ಪಂಡ 40 ರೂಪೀಸ್ ಅದೇ 40 ರೂಪೀಸ್ ಊರುಡ್ ಬಜೆಟ್ ಫ್ರೆಂಡ್ಲಿ ಗೊತ್ತು ಜಂಕಂದದು ಬಟ್ ಮೂಲು ಏನ ಬಜೆಟ್ ಫ್ರೆಂಡ್ಲಿ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ ಈ ಚಳಿಕ್ಲ ಗರೀಬೋಕ ಗಡ್ಬಡ್ ಐಸ್ ಕ್ರೀಮ್ಗೆ ಸಾಯಿ ಸಾಯಿಲೆಂಟ್ ತಿನ್ನೊಂದಿಲ್ಲ ಸೌಂಡ್ ಉಂಡ ತುಲೆಗೆ ಒಂಜಿ ಪ್ಯಾಕೆಟ್ ಚಾಕ್ಲೇಟ್ ಖಾಲಿ ನೆಮೆನೆ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಟ್ಯೂಸ್ಡೇ ಅಂಚ ಇಲ್ಲಡ ಪೂಜೆ ಮತ ಅದಿತ್ತು ಎಂಕಲ್ ಬಯ್ಯನಾಗ ಪಿದಾಯ್ ಪೋಂದಿಲ್ಲ ಪಂಡ ಒಂತೆ ಏನ ಗ್ರೋಸರಿ ಶಾಪಿಂಗ್ ಉಂಡು ಬೊಕ್ಕ ದೋಸೆ ತಿಂದು ಬರ್ಕ ಅಂತ ಪಂಡ ಆ್ಯನ್ ವೆಜ್ ಅಕಲ್ ತಿನ್ಪೇರು ನಾನ್ ವೆಜ್ ಅಂಡ ಅಕಲ್ ಎಂಕೋಸ್ಕರ ಇನಿ ವೆಜ್ ತಿನ್ಪೇರ ಪಂಡ ದೋಸೆ ತಿನ್ಕ ಅಂದ ಅಂಚ ಸಾತ್ ಎಂಕಲ್ ಫಸ್ಟ್ಗೆ ಲೂಲುಗೆ ಪೋಂದಿಲ್ಲ ಅದಾಯ್ ಪಂಡ ಒನಸ್ ಟೈಮ್ ಆತುಜಿ 7 ಗಂಟೆ 9 ದಿನ ಹತ್ರ ಅಂಚೈತೆ ಫಸ್ಟ್ ಲೂಲುಗು ಬೊಕ್ಕ ಮುಲ್ಪ ಒಂಜಿ ವೆಜ್ ರೆಸ್ಟೋರೆಂಟ್ ಉಂಟು ಅಂಚ ಬೊಕ್ಕ ಅಡೆ ಸಾಯಿ ದೂರ ಬೋಪಿ ನೀರು ದೋಸೆ ತಿನ್ರೇನೆ ಪಿಜ್ಜಾ ಬೋಡೆ ದೋಸೆ ಬೋಡೆ ರೇಗ ಪಿಜ್ಜಾ ಬೋಡೆ ದೋಸೆ ಬೋಡೆ ದೋಸೆ ಬೊಡ್ಚೆ ಮಮ್ಮ ದೋಸೆ ತಿನ್ಪಿ ನೀನಿ ಓಕೆ ಟುಮಾರೋ ಪಿಜ್ಜಾ ಓಕೆ ಮೀನ್ ಹಾಂ ಆವ ಎಂಕಲ್ ಲೂಲುಗ್ ಬೈದ ಊರ್ದ ಮೀನು ಖಾಲಿ ಬಂಗುಡೆ ಮಾತ್ರ ಒಪ್ಪುನ್ ಇಂದ ಪೂರ ಮುಲ್ತ ಲೋಕಲ್ ಫಿಶ್ ಪೂರ ಉಂಡು ಕೆಲವು ಪೋಯ ಟ್ರೌಲಿ ಅವಲ್ದಿತ್ತ ನುಂಗೇಲ್ ಮೀನೆಲ್ಲ ಉಂಡು ಕೆಲವು ಅವೇನ ಮೀನು ಒಂದೇನೋ ಏನೋ ಬೇಲೆ ಥರ ಒಂದು ಪೆದ್ದ ಉಯ್ಯ ಮಸ್ತ್ ಗಿನ್ನಿ ಉಂಟು ಕೆಲವು ನಮ್ಮನೆದ ಡ್ರೈ ಫಿಶ್ ಉಂಡು ಮೂರು ಇನ್ನು ಮಸಾಲ ಪಾಡ್ದಿನ ಉಂಟು ಅದನ್ನೆಲ್ಲ
ಥ್ಯಾಂಕ್ ಯು. Hola. Indukay tulga mulu. Okay. Dade? Yeah. नहीं मिल रहा है. हो. Say happy. अच्छा ये फिश कैट लौंडो मूल ओ ನಮ್ಮೈತೆ ಲೂಲುದ ಶಾಪಿಂಗ್ ಮಾತಾದ ಮುಲ್ಪ ಕೈತಳ್ಳೆ ಗಂಗೋತ್ರೆಯಿಂದ ಒಂಜಿ ಊರ್ದಕ್ಲ ವೆಜ್ ರೆಸ್ಟೋರೆಂಟ್ ಉಂಡು ಅಡೆ ಬತ್ತ ಸಾಯಿ ಬೊಕ್ಕ ಪಪ್ಪಗೆ ದಾದ ಬುಡ್ಕೆಲ್ಲ ಯಮನ್ ಏನಾಗಿ ಲೆಮನ್ ಜ್ಯೂಸೆ ಯಮನ್ ದಾದಿಗೆ ಬಡ್ಸತೆ ದಾದಿಗಿಜ್ಜಿ ದಾದಿ ಕೋಲ್ಡ್ ಆತಂಡ ದಾದಿ ಕೋಲ್ಡ್ ಆತಂಡದೆ ಇಂಕಲ್ನ ಪಾನಿಪುರಿ ಬತ್ತಂಡು ಒಂದು ಸ್ಪೂನ್ ಇದೆ ಬ್ಯಾಂಗ್ಳೂರ್ ಸ್ಪೆಷಲ್ ತಟ್ಟೆ ಇಡ್ಲಿ ಗಂಗೋತ್ರಿ ಬ್ಯಾಂಗ್ಳೂರ್ ಸ್ಟೈಲ್ ಉಂಟು ತಟ್ಟೆ ಇಡ್ಲಿ ಫುಲ್ಲು ಗೀ ಬೊಕ್ಕ ಅವು ಏನ ಗನ್ ಪೌಡರ್ ಅದೇ ಪನ್ಪೇನೆ ಗನ್ ಪೌಡರ್ ಸೇಮ್ ಬ್ಯಾಂಗ್ಳೂರ್ ಎಂಚ ಪಾಟ್ ಕೊರ್ಪೇರ ಹಂಸೆ ನೋಡು ಮಸ್ತ್ ಟೇಸ್ಟ್ ಉಂಡು ಏರೆಗ್ ಪೂರ ತಟ್ಟೆ ಇಡ್ಲಿ ತಿಂಡ್ರೆ ಉಂಡು ಗಂಗೋತ್ರಿಗೆ ಬಲೆ ರಿಫರ್ಡ್ ಉಪ್ಪು ವೆಜ್ ಕೋಳಿ ಒಳಗೆ ಮಶ್ರೂಮ್ ಅದೇ ಎಡಂಡ ಏನೋ ಅವು ಗೋಬಿ ಚಿಲ್ಲಿ ಎಂಗ್ಲಿಗೆ ತಟ್ಟೆ ಇಡ್ಲಿ ಮಸ್ತ್ ಇಷ್ಟ ಉಂಡು ಐಕ್ ಪಿರೋಂಜಿ ಆರ್ಡರ್ ಮಲ್ತ ಮಸ್ತ್ ಎಮ್ಮೆ ಉಂಡು ತಟ್ಟೆ ಇಡ್ಲಿ ಆಡ ಸಾಯಿಗೊಂತ ಖಾರ ಪುಣ ಅಂದತೆ ಪಿರ ಇತ್ತಂದೇನ ಬುಲೆಟ್ ಇಡ್ಲಿ ಇಂದು ಬುಲೆಟ್ ಇಡ್ಲಿಗೆ ಬಟ್ ಬ್ಯಾಂಗ್ಳೂರು ಬಟನ್ ಇಡ್ಲಿ ಪನ್ಪೇರು ನೈಕ್ ಕಿನ್ನೆ ಕಿನ್ನೆ ಐಕ್ ಸಾಂಬಾರ್ ಪಾರ್ದು ಕೊರ್ಪೇರು ಇಂದುಲ ಶೋಕ್ ಉಂಡು ಮಸ್ತ್ ಎಮ್ಮೆ ಉಂಡು ದಿಲ್ ಖುಷ್ ಇಡ್ಲಿಗೆ ಹಾರ್ಟ್ ಶೇಪ್ ಉಂಡು ಪೂರ ವೆರೈಟೀಸ್ ದ ಇಡ್ಲೀಸ್ಲ ಉಂಡು ಮೂಲು